ಹಾಯ್ ಫ್ರೆಂಡ್ಸ್, ನಮಸ್ತೆ. ಎಂಚಲ್ಲರು ಪೂರ ದೀಪಾವಳಿದ ಪೂರ ತಿಂಡಿ ಪೂರ ರೆಡಿ ಮಲ್ತೊಂದುಲ್ಲರು. ದೀಪಾವಳಿ ನನ್ನ 2-3 ದಿನಪ್ಪುನು ಅಂಚ ಪೂರಗುಲ್ಲ ಡ್ರೆಸ್ ಬೊಕ ತಿಂಡಿ ಬೊಕ ಬೊಡೆ ಪೋಪಿನಿ ಪೂರ ಪ್ಲ್ಯಾನ್ ಮಾಡೋದುಲ್ಲಾರ ಅಂದೆನ್ನುವೆ. ಈ ಸರ್ತಿ ಜಾಸ್ತಿ ತಿಂಡಿ ಮಲ್ಪರೆ ಪೋಡ್ಚಿ ದಾಯಕೊಂಡ ಮಂಗಳವಾರ ಗ್ರಹಣಗೆ ಅಂಚ ದಾಲ ತಿಂಡ್ರಿಜ್ಜಿಗೆ ಕಾಂಡೆ ಬಯ್ಯಂಟ ಅಂಚ ಜಾಸ್ತಿ ತಿಂಡ್ರೆ ಮನ್ ಕೊಡ್ಚಿ ಮಲ್ತಾರಡಲ್ಲ ಮಂಚುಳು ಇಂಚಿ ಜಾಸ್ತಿ ಮೀನು ಇತ್ತಂಡ ನಮ್ಮಂಚಿ ಒಂದು ಪಾರ್ಸಲ್ ಮಲ್ಪಲೆ ನಮಕುದು ಒಂದು ತಿನ್ಪ ಯಾನು ದಿವಾಳಿ ದೀಪಾವಳಿ ಬೊಕ್ಕ ಡಯಟ್ ಮಲ್ಪಡೋದಿಲ್ಲ. ಒಂಜಿ 5 kg ಕಮ್ಮಿ ಆವಡೊಂದಿಲ್ಲ. ತುಂಬುವಂತೆ ಜಾಸ್ತಿ ತಿನ್ಕಂದು ಎಲ್ಲ ದೀಪಾವಳಿಗೆ ಏರ್ಲದಾಲ ಸ್ವೀಟ್ ಚಕ್ಲಿ ಬಿಕ್ಲಿ ಕೊರಿಯರ್ಡ ಹಾಕುದೋ ಒಂದು ತಿನ್ಕಂದಿಲ್ಲ. ಅಂಚ ನಿಗಳಿಲ್ಲ ಜಾಸ್ತಿ ಇತ್ತಂಡ ಹಾಳು ಮತ್ತು ದಕ್ಕೊರ್ಚಿ ನಮ್ಮನಿಲ್ಲ ಒಂತೆ ಪಾರ್ಸಲ್ ಮಲ್ಪಲೆ ದಾಯಪಂಡ ಮಂಗಳವಾರ ಗ್ರಹಣ ಕೂಡ ಆಯ್ಕೆ ದಾಲ ಇತ್ತಂಡ ನಮ್ಮ ಇಲ್ಲಾಡು ತಿಂಡಿ ಪೂರ ಆಯ್ಕೆ ಕೂಡ ಕತ್ಕೆ ಪೂರ ಪಾಡ್ದಿ ಹೊಡಿ ಅವು ಪೂರ ಪಾಡ್ದಿಪ್ಪಿನ ಕೆಲಸ ಮಲ್ಪೊಡ್ಚಿ ದಾಯಪಂಡ ಮಾತೆರೆಗ್ಲ ತಿಂಡಿ ಇತ್ತಿನ ಪೂರ ಪಟ್ಟದ ಪೂರ ಖಾಲಿ ಮಲ್ತದ್ದೀಲೆ. ಬೊಕ್ಕ ಇನಿ ಸೋಮವಾರನೇ ಪೂರ ಪರ್ಬ ಪೂರ ಮಲ್ತದ ಗಮ್ಮತ್ ಮಲ್ಪುಗ ಮಂಗಳವಾರ ಜೆಸೋನ್ಗ ಈ ಅಂಜೋಲಿಗೆ ದಾಲ ಕೆಲಸ ಇಜ್ಜಿ ಬಾರ್ರೆ ಎಂಚಿನ ಯದಾ ತುಂಡಲಾಗಲಿಕ್ಕೆ ಫ್ರೀಯೇ ದಾದ ಪಂಡ ಓವೇ ಪರ್ಬ ದಾಲ ಇಪ್ಪಡು ಅಗಲಿಗೆ ಫ್ರೀ ನಮಗೆ ಕೊಂಚವನ್ನ ಅಗಲಿಗೆ ಕಷ್ಟ ಉಲ ಇದು ಮಲ್ತದ ಕೊರಡು ಕೂಡ ಕ್ಲೀನ್ ಮಲ್ಪಡು ಅಬ್ಬಬ್ಬಬ್ಬಬ್ಬ ಎಂಚಿನ ಕೆಲಸ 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 ಕೊಂಚವನ್ನಗಲಿ. ಈ ಸರ್ತಿ ದಾಲ ಮಲ್ಪೊಡ್ಚಿ ಗ್ರಹಣ ಕಾಂಡೆಡ್ ಭಯಂಟ ಜೆಸೋನ್ಗ ನಮ್ಮ ದುಮ್ನಾನಿ ಮಲ್ತದ ಪೂರ ತಿಂದು ಮನದನ್ ದಾಲ ಮಲ್ಪರಿಜ್ಜಿ ಜೆಸೋನ್ಗ ಟೆನ್ಷನ್ ಮಲ್ಪೊಡ್ಚಿ ಈ ಸರ್ತಿ ಬಕ್ಕ ದಾದ ಪಂಡ ಅಂಜೂಲಗಳಿಗೆ ಕೆಲವುದಗಳಿಗೆ ಬೇಲೆ ಉಂಡು ದಾದ ಪಂಡ ಒಂತ ಹೆಲ್ಪ್ ಪೂರ ಮಲ್ಪೇರು ಉಲೈಡ್ದು ಬೊಕ್ಕ ಪಿದಾಯ್ದಾದ ಪಂಡ ಕೆಲವು ಮಸ್ತ್ ಕಂಡ ಪೂರ ಇತ್ತಿನಗಳಿಗೆ ಕಂಡು ಒಂದು ದೀಪ ಪೂರ ದೀವರೆಂಡು ದೀಪ ದಿವೊಂದು ಇಂಚ ರೌಂಡ್ ಕೊರ್ಪೇರು ಬೊಕ್ಕ ಬಲೀಂದ್ರನ್ ಲೆಪ್ಪೇರು ಬೊಕ್ಕ ಕೂಗಾಡುವೇರು ಎಂಕುಲು ಕಿನ್ನಪ್ಪುನಾಗ ನಮ್ಮ ಬರೀತ ಇಲ್ಲ ಪಂಡ ಎಂಕಲ್ನ ರಿಲೇಷನ್ದ ಇಲ್ಲಡೆ ಮಸ್ತ್ ಕಂಡೋಲು ಅಕುಲು ಎದಗಪ್ಪಿದಾಡುವೇರು ಒಂದು ಕೂಬಾಡ್ರೆ ಪೋರೆ ಬಲೀಂದ್ರನ್ ಲೆಪ್ಪರೆ ಕಂಡು ಪೂರ ಎಂಕುಲು ಕಾತೊಂದಿತ್ತ ಅಗಲು ಪೋನ ಎಂಕುಲ್ಲ ಬೆತ್ತಡಿಗೆ ಜೋರು ಕೂಬಾಡ್ರೆ ಅಪ್ಪನೊಂದು ಬಲ್ತೊಂದಿತ್ತ ಅಂಚ ಇತ್ತೆ ಪೂರ ಇಜ್ಜವು ಹಳ್ಳಿ ಪೂರ ಅಂಚ ಕಂಡ ಪೂರ ಇತ್ತಿನಾಗಲಿ ಇತ್ತೆಲ್ಲ ಮಲ್ಪೇರು ನಮ್ಮಲ್ಪ ಇಜ್ಜಿ ಅಂಚ ಮಸ್ತ್ ಪೂರ ಪಾಡ್ದು ಬಲೀಂದ್ರನ್ಲ ಎತ್ತದು ಐಕ್ ಪೂರ ಬಜ್ಜಿಲ್ ಪೂರ ದಾದನ ಪಾಡುವೇರು ಅಂಚ ನಮ್ಮಿಲ್ಲದ ಆಲ ಇಜ್ಜಿ ಬಾಬನ ಇಲ್ಲ ಪೋಪೇರು ದೈವದ ಇಲ್ಲ ಪೋಪೇರು ಪರ್ಬ ಪೂರ ಮಲ್ಪರೆ ಅಂಚ ಸೋಮವಾರ ಪೂರ ಮಲ್ತದ ತಿಂದು ಫಿನಿಶ್ ಮಲ್ತು ಬಿಡುಕ ಪರ್ಬ ಬಕ್ಕೆ ಏನಾಯ್ತುಂಡಲ್ಲ ಬುಧವಾರ ಗುರುವಾರ ಎಂತು ನಮ್ಮ ನಾನ್ ವೆಜ್ದ ಕಾರ್ಯಕ್ರಮ ಅಂಚ ಸೋಮವಾರ ದಾದ ಇತ್ತುಂಡಲ್ಲ ಸ್ವೀಟ್ ಮಲ್ತು ತಿಂದು ಬಿಡುಕ ಓಕೆ ಇತ್ತೆ ಯಾನು ಇನಿ ದಾದ ಪನ್ನೋಡು ಪಂಡ ನಮ್ಮ ಇಲ್ಲಡು ಚಪಾತಿ ಪೂರ ಮಲ್ಪೋ ನಮ್ಮ ಚಪಾತಿ ಮಲ್ತಿತ್ತು ಬಯ್ಯಡು ಚಪಾತಿ ಮಲ್ತುಂಡ ಕಾಂಡೆ ಒರಿ ಉಂಡು ಬೊಕ್ಕ ಅಂಚನೆ ಒರಿ ಉಂಡು ನಮ್ಮ ದಕ್ಕು ಐಜಂಡ ನಾಯಿಲೆಗೆ ಇಂಚೆಂಚ ಪಾಡುವ ಐದು ಯಾನೊಂಜಿ ಸ್ನ್ಯಾಕ್ಸ್ ಮಲ್ಪೊಡೊಂದುಲ್ಲೆ ಚಪಾತಿಡು ಮಸ್ತ್ ಲಾಯ್ಕ್ ಹಾಕೊಂಡು ನಿಗಲಿಗೆ ಗೊತ್ತಿಪ್ಪು ಕೆಲವು ಜನಕ್ಕೆ ಆಂಡಲ ಚಪಾತಿ ದಕ್ಕುನ ಬದಲು ನಮ್ಮ ಇಂಚ ಮಲ್ತದ್ದು ತಿನ್ಕ ಮಸ್ತ್ ಲಾಯ್ಕ್ ಹಾಕೊಂಡು ಬಯ್ಯದ ಪೊರ್ತು ಕರ್ಪೂರ್ ಮಲ್ತು ತಿನ್ರಿಗೆ ಎಂಚ ಮಲ್ಪುಂತುಕೋಕೆ ಇದ್ದೆ ಓಕೆ ಕುಡೋರ ಅಡ್ವಾನ್ಸ್ ಹ್ಯಾಪಿ ದಿವಾಲಿ ಮಾತೆರ್ಲ ಎಂಜಾಯ್ ಮಲ್ಪಲೆ ಪೂರ ತಿಂದು ಮುಗಿಪ್ಲೆ ಸೋಮವಾರ ಮಂಗಳವಾರ ದಾಲ ದೀವ ಹೊಡ್ಚಿ ಪೂರ ಕತ್ಕೆ ಪೂರ ಪಾಂಡ ಕೆಲಸ ಪಡ್ಚಿ ಬೊಕ್ಕ ಊರಿಂದ ನಮ್ಮಂಚಿ ಕಡೆ ಕೊಡ್ಲಿ ಓಕೆ ತಿಂಡಿ ಬಾಯ್. ಇತ್ತಿತ್ತಲು ಒಂಜಿ 4 ಚಪಾತಿ ಒರಿದುಂಡು ಕಾಂಡೆದ ನಮ್ಮ ಇತ್ತೆ ಒಂದಕ್ಕೆ ದಾದಪುರ ಬೋಡು ತೂಕ ನಮ್ಮ ಇತ್ತಿತ್ತುಲೆ ನಾನು ಒಂಜಿ ಟೊಮೆಟೊಗೆ ತಂದೆ ಸಣ್ಣ ಕಟ್ ಮಲ್ತದು ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತಂದೆ ಸಣ್ಣ ಕಟ್ ಮಲ್ತದು ಬೊಕ್ಕ ಒಂಚೂರು ಉಪ್ಪುಗೆ ತಂದೆ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ನಿಂಬು ಬೊಕ್ಕ ಒಂಚೂರು ಚಾಟ್ ಮಸಾಲ ಬೊಕ್ಕ ಚಿಲ್ಲಿ ಪೌಡರ್ ಒಂದು ಈ ತಿತ್ತೆಗೆ ತಂದೆ ನಮ್ಮ ಫಸ್ಟ್ಗೆ ಚಪಾತಿನ ಕಟ್ ಮಲ್ತದು ಫ್ರೈ ಮಲ್ಪರೆ ಉಂಡು ಫ್ರೈ ಮಲ್ಪುಗ ತುಕ ತುಳು ಫ್ರೆಂಡ್ಸ್ ಏನಿತ್ತೆ ಉದೇನು ಇಂಚ ಕಟ್ ಮಲ್ತದಿಗೆ ತೊಂಡೆ ಕತ್ತಿ ಇಡ್ತಲೆ ಇಂಚ ಕಟ್ ಮಲ್ತದಿಗೆ ನೋಡು ಇತ್ತೆ ನಮ್ಮ ಒಂದಿನ ಡೀಪ್ ಫ್ರೈ ಮಲ್ಪುಗ ಇತ್ತಿತ್ತುಲೆ ನಾನು ಎಣ್ಣೆ ಬೆಚ್ಚಾರೆ ದೀತೆ ಐಕೆ
ಚಪಾತಿದ ಪೀಸನ್ನು ಪಾಡೊಂದಿಲ್ಲ ಡೀಪ್ ಫ್ರೈ ಮಲ್ಪರಮ್ಮ. ಉಂದಿತ್ತೆ ಚಪಾತಿ ಪೂರ ನಮ್ಮ ಫ್ರೈ ಮಲ್ತಿಗೆ ತೊಂಡ ತುಲೆ ಒಂದು ಕರ್ಕುರ ಅದು ಲಾಯ್ಕ್ ಕ್ರಿಸ್ಪಿ ಅಂಟುಲೆ ಇತ್ತೆನಿಕ್ ನಮ್ಮ ಮಸಾಲ ಪೂರ ಪಾಡ್ಗ ಇತ್ತೆ ತುಲೆ 4 ಪೀಸಿನ ಇಂಚ ದೀತೆ ಫಸ್ಟ್ಗೆ ನಮ್ಮ ಟೊಮೆಟೊ ಪಾಡ್ಗ ನೆಕ್ ಟೊಮೆಟೊ ಪೂರ ಪಾಡ್ದಾಂಡು ಎನ್ಪೊಕ್ಕ ಮತ್ತೆ ನಮ್ಮ ನೀರುಳ್ಳಿ ಪಾಡ್ಕ ಆಯ್ತು ಮಿತ್ತು ಟೊಮೆಟೊ ಅಂಡು ನೀರುಳ್ಳಿ ಅಂಡು ಇತ್ತೆ ಚೂರು ಚಿಲ್ಲಿ ಪೌಡರ್ ಪಾಡ್ಗ ಚೂರು ಉಪ್ಪು ಪಾಡ್ಗ ಚೂರು ಪಾಡ್ಲೆ ದಾಪನ್ನಗ ಒಂದೆಟ್ ಚಾಟ್ ಮಸಾಲ ಉಪ್ಪು ಪುಳಿ ಪೂರ ಉಪ್ಪುಂಡು ಇತ್ತೆ ನಿಂಬುದ ರಸ
ಮತ್ತೆ ನಿಮ್ಮದು ರಸ ಪಾಡಿ ಯಾವ ಕೊತ್ತಂಬರಿ ಸೊಪ್ಪು ವಾವ್ ತುಲೆ ನಮ್ಮ ಚಪಾತಿ ಮಸಾಲಾ ಪಾಪಡ್ ಮಸ್ತ್ ಲಾಯ್ಕ್ ಆತುಂಡು ಮಸ್ತ್ ಟೇಸ್ಟ್ ಲಾಪುಂಡು ಇಂಚ ಮಲ್ತುದವರೆ ತಿನ್ಲೆ ಪುಳಿ ಪುಳಿ ಖಾರ ಖಾರ ಅದು ಚಪಾತಿ ಪೂರ ಒರಿಂಡ ವೇಸ್ಟ್ ಮನ್ಪೊರ್ಚಿ ದಕ್ಕೊರ್ಚಿ ಇಂಚ ಮಲ್ತುದು ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಇತ್ತೆ ನಮ್ಮ ಒಂದು ಮಸಾಲಾ ಪಾಪಡ್ ಚಪಾತಿ ಮಸಾಲಾ ಪಾಪಡ್ ತಿಂದು ತುಕ ಇಂಚಾತುಂಡು ತುಕ ಓಕೆ ನಮ್ಮ ಚಪಾತಿ ಮಸಾಲಾ ಪಾಪಡ್ ರೆಡಿ ಆಂಡಿತ್ತೆ ನಮ್ಮ ತಿನ್ಕಾಯಿ ಲಾಯ್ಕ್ ಆತುಂಟು ಓಕೆ ಬಲೆ ತುಯ್ಯತ್ತೆ ಫ್ರೆಂಡ್ಸ್ ಮಸಾಲಾ ಪಾಪಡ್ ಚಪಾತಿ ಮಸಾಲಾ ಪಾಪಡ್ ಮಸ್ತ್ ಲಾಯ್ಕ್ ಆಪ್ತುಂಡು ಚಪಾತಿ ಪೂರ ಒರಿಂದ ವೇಸ್ಟ್ ಮನ್ಪೊರ್ಚು ಕಾಣೆ ಮಂತಿನ ಒರಿಂದ ಬಯ್ಯಡ್ ಮನ್ಪುಲೆ ಬಯ್ಯದ ಪುರದು ಮಸ್ತ್ ಲಾಯ್ಕ್ ಆಪುಂಡು ಸ್ನ್ಯಾಕ್ಸ್ ನಿಕಲಿಗೆ ಪುಳಿ ಖಾರ ಪೂರ ಜಾಸ್ತಿ ಕೊಡುಂದಣ್ಣ ಚೂರು ಚಾಟ್ ಮಸಾಲ ಚಿಲ್ಲಿ ಪೌಡರ್ ಪೂರ ಜಾಸ್ತಿ ಪಾಡ್ಲೆ ಯಾನ್ ಚೂರೆ ಪಾಡ್ದೆ ನಮಕ್ ಒಂಚೂರು ಖಾರ ಒಂಚೂರು ಆಸಿಡಿಟಿ ಪೂರ ಪ್ರಾಬ್ಲಮ್ ಆಪುಂಡು ಲೈಕ್ ಬೊಕ ಒಂದು ಎಂಕಲ್ನ ಚಪಾತಿ ಮಸಾಲಾ ಪಾಪಡ್ ಮಸ್ತ್ ಲಾಯ್ಕ್ ಆಪುಂಡು ನಿಕ್ಲ ಅವರ ಟ್ರೈ ಮನ್ಪುಲೆ ಓಕೆ ಶಾಂಬಲ ನಮ್ಮ ಟೇಸ್ಟ್ ತುಕೈತೆ ಅಷ್ಟು ಲಾಯ್ಕ್ ಆಗ್ತದೆ ಕ್ರಿಸ್ಪಿ ಅದು ನಿಗಲಿ ಒಂದೇನ ಚಪಾತಿ ಮಸಾಲಾ ಪಾಪಡ್ ಮಸ್ತ್ ಇಷ್ಟ ಒಂದೇನು ಇಷ್ಟ ಅಂಡ ಪ್ಲೀಸ್ ಒಂದು ಲೈಕ್ ಒಂದು ಶೇರ್ ಮನ್ಪ್ಲೆ ಬಗ್ಗೆ ಕಮೆಂಟ್ ಮನ್ಪ್ಲೆ ಇಂಚ ಆತನ ಬಂದೋಕೆ ನನ್ನ ನೆಕ್ಸ್ಟ್ ಕೂಡ ಒಂದು ಹೊಸ ರೆಸಿಪಿ ದೊಡ್ಡ ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್ ಬಾಯ್ ಅಡ್ವಾನ್ಸ್ ಹ್ಯಾಪಿ ದಿವಾಲಿ